कृष्ण में अवाली न राधे वही दिन राधे राधे Hello guys, ಸುರಕ್ಷಿತ ಶೆಟ್ಟಿ ಇದಾಂದೆ ಈ ಪೊರ್ತು ಗಿಡ ಬೈದಿನಿ ಯಾನ್ ಮುಲ್ಪ ದಾಯಕ್ ಪಂಡ ಇನಿ 31st ಅತ್ತೆ ತೋ ಯಾನ್ ಏನ ಫ್ರೆಂಡ್ಸ್ ನಗುಲ್ ಪೂರಗುಲ್ ಬೈದಿರು ಇನಿ ಎಂಗುಲ್ ಚೂರ್ ಚೂರ್ ಪಾರ್ಟಿ ಮಲ್ಪ ಇಂಚಪುರ ಮಲ್ತನೆ ಎಂಚಾಯ್ ಅವಲ ಇಲ್ಲದಕ್ಲೆ ಗೊತ್ತಾಣ ದಾದಾಲ್ ಪರೀರು ಪಾರ್ಟಿ ಪಂಡ ಆತ್ಲ ಮಲ್ಲ ಪಾರ್ಟಿ ಜಿ ಮಾತ್ರ ಚೂರ್ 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 ಪಾರ್ಟಿ ಮಲ್ಪ ಆಕ್ಚುಲಿ ಪನಂದುಲ್ಲರ ಅತ್ ಪರ್ದು ಪನಂದುಲ್ಲರ ಅಂತ ಗೊತ್ತಾ ಒಂದಿಜ್ಜಿ ಬೈ ದ ವೇ ಒಂದು ಔಟ್ಫಿಟ್ ಏನ ಮಿತಿ ಎಂಚ ತೋಜಂದುಂಟು ಓಲ್ಡ್ ಫ್ಯಾಷನ್ ಹಿಂಚಿನ ಎನ್ನ ಹಚ್ಚಿ ನೈಟಿ ಮಾಡುವೇರು ಚೂರ್ ಬ್ರೌನ್ ಅತ್ತೆ ಚೂರ್ ಕಪ್ಪು ಲತ್ತೆ ನಾನು ತು ಫಿರ್ ಎಂಕುಲ್ ಯಾ ಪಂಡ ಕಪ್ಪು वाले पीडिया ಕಪ್ಪು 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 ಅಲ್ಲ ಸಿಕೊಂಡು ಮೆನ್ಪುರಿ ಲಾಸ್ ಅತ್ತ ಮೆಮೊರಿ ಲಾಸ್ ನಾನು ಏಪ ಏನ ಮಮ್ಮಿ ಪಂಡನತ್ತ ಈ ಪೂರ ಅಂಗಿ ಪಾಡ್ದು ತುಲ ಐತ ಬೊಕ್ಕ ನಿ ಗೊತ್ತಾಪುನ್ ಅವು ಪಾಡಿ ಬೊಕ್ಕ ಐತ ಪೊರ್ಲು ಗೊತ್ತಾಪಿನ್ ಐಕ ಯಾನ್ ಇತ್ತಡಿಂಚ ಪೂರ ಅಂಗಿ ಪಾಡ್ರೆ ಸ್ಟಾರ್ಟ್ ಮಾಡ್ಬ Later that night. ಯಾ